ಸಲ್ಮೇಲು ನಮ್ಮ ಕುಡ್ಲ ತುಳುವಾರ್ತೆಲು ಯಾನ್ ಸುರೇಖಾ ಶೆಟ್ಟಿ. ಇಸ್ರೇಲ್ ಮಿತ್ ಪ್ಯಾಲೆಸ್ಟೈನ್ ಹಮಾಸ್ ಉಗ್ರಗಾಮಿಲಿನ ಕಾರ್ಯಾಚರಣೆ ಶುರುವಾತಂಡು ಪ್ಯಾಲೆಸ್ಟೈನ್ ಉಗ್ರೇರಿನ ಮಿತ್ ದಂಡ್ ಸಾರಣ ಇಸ್ರೇಲ್ ದಾವರ ಇಸ್ರೇಲ್ ಡುಪ್ಪುನಚಿತ್ತ ಭಾರತದ ಜನಕುಲಿಗೆ ಪೋಡಿಕೆ ಆತಂಡು. ಇಸ್ರೇಲ್ ಮಿತ್ ಪ್ಯಾಲೆಸ್ಟೈನ್ ಹಮಾಸ್ ಉಗ್ರಗಾಮಿಲಿನ ಕಾರ್ಯಾಚರಣೆ ದಾವರ ಇತೆ ಪೋಡಿಕೆ ಎದುರಾತಂಡು. ಪ್ಯಾಲೆಸ್ಟೈನ್ ಉಗ್ರೇರಿನ ಮಿತ್ ದಂಡ್ ಸಾರಣ ಇಸ್ರೇಲ್ ದಾವರ ಇಸ್ರೇಲ್ ಡುಪ್ಪುನ ಭಾರತದ ಕ್ಲೆಗ್ ಪೋಡಿಕೆ ಆತಂಡು. ಇಸ್ರೇಲ್ ಭದ್ರತಾ ಪಟ್ಲ ಮುಬೊಕ ಹಮಾಸ್ ಉಗ್ರಗಾಮಿಲಿನ ನಡುಟು ಭಾರಿ ಕಾಳಗ ನಡತೊಂದಿತ್ತಿದ್ದು ಇಸ್ರೇಲ್ದ ಜನಕುಲಿನ ಉದ್ದೇಶದಿ ಒಂದು ಉಗ್ರಗಾಮಿಲು ರಾಕೆಟ್ ಲೇನ್ ಬುಡೊಂದುಲೇರು. ಇಸ್ರೇಲ್ದ ಉಲಾಯ್ ಪೊಗ್ಗುನ ಸಾರಗಟ್ಲೆ ಹಮಾಸ್ ಭಯೋತ್ಪಾದಕರು ಪಡ್ಡೆ ಇಸ್ರೇಲ್ದ ಮಾರ್ಕೊಲೆಡು ಭಾರಿ ಬೆಡಿ ಕಾಳಗ ನಡಪಾದಿರು. ಕ್ಷಣಡುದು ಕ್ಷಣಕ್ಕೂ ದಾನೆ ಆಪುಣುಂದು ಎಕ್ಕೆಂದೆಲೆಡು ಪುನಂಚಿತ್ನ ಸಾರಗಟ್ಲೆ ಭಾರತದ ಜನಕುಲು ಪೋಡಿಕೆಡುಲ್ಲೇರು. ಕರಿಣ 14 ವರ್ಷಲೆಡು ಇಸ್ರೇಲ್ಡ್ ಟಲ್ ಅವಿಲ್ಡ್ ಒಪ್ಪುನ ಪ್ರವೀಣ್ ಪನ್ಪುನಾರಿನ ಕುಟುಂಬದಕುಲು ಕುಡ್ಲಡು ಉಲ್ಲೆರು. ದಾಬಾಸ್ ಕಟ್ಟೆಡೊಪ್ಪುನ ಪ್ರವೀಣ್ ಕುಟುಂಬಕ್ಕೂ ಪೋಡಿಕೆ ಶುರುವಾತಂಡು. ಎತ್ತದ ಮಟ್ಟಿಗೆ ಬಚಾವಾದುಪ್ಪುನ ಪ್ರವೀಣ್ ಫೋನ್ ಮಲ್ತದ ಕುಟುಂಬದಕ್ಲೆಡ ಪಾತಿರ್ತೆರು. ಬಂಕರ್ಡು ಪ್ರವೀಣ್ ಪಿಂಟೋ ರಕ್ಷಣೆಡು ಉಲ್ಲೆರು. ಅವ್ರು ಇಲ್ಲಡ್ದು ಪಿದಾಯಿ ಬರಂದನಂಚ ಭಾರತೀಯ ರಾಯಭಾರ ಆಫೀಸ್ ಸೂಚನೆ ಕೊಡ್ತುನ್ನದು ಇಲ್ಲದಕ್ಕಲು ಮಾಧ್ಯಮಕ್ಕೂ ತಿರುಪಾದಿರು. 10 years ಇಂದ ಇದ್ದೆ. ಈಗ ನಾನು 5 ವರ್ಷದಿಂದ ಊರಲ್ಲಿದ್ದೇನೆ. ನನ್ನ ಹಸ್ಬೆಂಡ್ ಅದು 16 years ಇಂದ ಇದ್ದಾರೆ. ಸೊ ನಾನು ಒಂದು ಎವ್ರಿ ಹಾಫ್ ಆನ್ ಅವರ್ 1 ಅವರಿಗೆ ಅವ್ರದ್ದು ಮಾತಾಡ್ತಾ ಇರ್ತೇನೆ. ಈ ಅಂದರೆ ವಾರ್ನ ವಿಷಯದಲ್ಲಿ ಹೇಳುವಾಗ ಮತ್ತು ನನ್ನ ಫ್ರೆಂಡ್ಸ್ ಹತ್ರ ಕೂಡ ಮಾತಾಡ್ತಾ ಇರ್ತೇನೆ. ಸೊ ಅವರು ಹೇಳುವ ಪ್ರಕಾರ ಆ್ಯಕ್ಚುಲಿ ಅವರು ಸೇಫರ್ ಝೋನ್ ಇದ್ದಾರೆ. ಅಂದರೆ ಅವರು ಸೆಂಟರ್ ಆಫ್ ಇಸ್ರೇಲಲ್ಲಿ ಇರೋದು, ಅದರ ಹೆಸರು ತೆಲವಿ ಒಂದು. ಮತ್ತು ವಾರ್ ಆಗ್ತಾ ಇರೋದು ಸೌತ್ ಇಸ್ರೇಲಲ್ಲಿ, ಅಂದರೆ ಅಷ್ಕಿಲೋನ್ ಬರ್ಷೇವಾ ಆ ಪ್ಲೇಸಲ್ಲಿ. ಅಲ್ಲಿ ಯಾವುದು ಸ್ವಲ್ಪ ಭಯಂಕರ ವಾರಿನ ಇಫೆಕ್ಟ್ ಇದೆ. ಆದರೆ ನಾವು ಇರುವ ಜಾಗದಲ್ಲಿ ಅಲ್ಲಿ ಸೇಫರ್ ಝೋನ್ ಇದ್ದಾರೆ. ಅಂದರೆ ಆಲ್ಮೋಸ್ಟ್ ಸೇಫ್ ಅಂತ ಹೇಳಿದ್ರೆ ಒಂದು 90% ಸೇಫರ್ ಇದ್ದಾರೆ. ಯಾಕೆಂದರೆ ಅಲ್ಲಿ ಅವರು ಐರನ್ ಡೋಮ್ ಅವರು ಯೂಸ್ ಮಾಡ್ತಾರೆ. ಸೊ ಇವರು ಗೌರ್ಮೆಂಟ್ ಕೊಟ್ಟ ಇನ್ಸ್ಟ್ರಕ್ಷನ್ಸನ್ನು ಫಾಲೋ ಮಾಡ್ತಾ ಇದ್ದಾರೆ. ಸೊ ಗೌರ್ಮೆಂಟ್ ಹೇಳಿದೆ ಅಂತಂದರೆ ಅನ್ನೆಸೆಸರಿ ಯಾರು ಹೊರಗಡೆ ಹೋಗಬೇಡಿ, ಮತ್ತು ಬಾಂಬ್ ಬರುವಾಗ ಮಿಸೈಲ್ ಬರುವಾಗ ಅವ್ರ ಸೈರನ್ ಆಗ್ತದೆ. ಸೊ ಸೈರನ್ ಆಗುವಾಗ ನೀವು ಬಾಂಬ್ ಶೆಲ್ಟರಿಗೆ ಹೋಗಿ ರಕ್ಷಣೆ ಪಡೆಯಿರಿ, ಅನ್ನೆಸರಿ ಯಾರು ಹೊರಗಡೆ ಬರಬೇಡಿ ಅಂತ ಹೇಳ್ತಾ ಇರ್ತಾರೆ. ಸೊ ಎವ್ರಿ ಟೈಮಲ್ಲಿ ಮಿಸೈಲ್ ದಾಳಿ ಆಗುವಾಗ ಬಾಂಬ್ ಶೆಲ್ಟರ್ಗೆ ಹೋಗ್ತಾರೆ. ಸೊ ಅವರು ಆಶ್ರಯ ಪಡೀತಾ ಇರ್ತಾರೆ. ಮತ್ತು ಇದನ್ನು ಅವರು ಎಲ್ಲರೂ ಫಾರಿನರ್ಸ್, ಈವನ್ ಇಸ್ರೇಲೀಸ್ ಕೂಡ ಫಾಲೋ ಮಾಡ್ತಾ ಇದ್ದಾರೆ. ಅವರ ಹಮಾಸ್ ಜನರು ಅಂದರೆ ಯಾರನ್ನು ಗೊತ್ತಿಲ್ಲ ಸ್ಟ್ಯಾಬ್ ಮಾಡ್ತಾರೆ. ಸೊ ಅದೆಲ್ಲ ನೋಡುವಾಗ ಸ್ವಲ್ಪ ಹೆದರಿಕೆ ಆಗ್ತದೆ. ಅಂದರೆ ಅವರೆಲ್ಲ ರೂಮಿಗೆಲ್ಲ ಹೋಗಿ ಇಸ್ರೇಲಿನ ಅಂದ್ಕೊಂಡು ಅವರು ಸ್ಟ್ಯಾಬಿಂಗ್ ಈಗ ಸ್ಟಾರ್ಟ್ ಮಾಡಿದ್ದಾರೆ. ಮತ್ತು ನಿನ್ನೆ ನೈಟ್ ನನಗೆ ಗೊತ್ತಿದ್ದ ಇನ್ಫಾರ್ಮೇಷನ್ ಪ್ರಕಾರ ಒಂದು ಅಪಾರ್ಟ್ಮೆಂಟ್ಗೆ ಹೋಗಿ ಇಬ್ಬರು ಇಸ್ರೇಲಿಯನ್ನು ಸ್ಟ್ಯಾಬ್ ಮಾಡಿದ್ದಾರೆ. ಸೊ ಅವರು ಹುಷಾರಿದ್ದಾರೆ, ಡೆತ್ ಆಗಲಿಲ್ಲ ಅವರದು. ಬಯ್ಯಗ್ ಶಾಲೆ ಬುಡ್ದು ಇಲ್ಲಡೆ ಪೋಂದಿತ್ತಿನ ಆಣಗ್ ನಾಯಿ ಒಂಜಿ ಸಮ ತುಚ್ಚಿದ್ನ ಸಂಗತಿ ಉಳ್ಳಾಲ ಹಳೆಕೋಟೆ ಕೈತಲು ಶನಿವಾರ ನಡೆತದಂಡು ಆಣನು ವೆನ್ಲಾಕ್ ಜಿಲ್ಲಾ ಆಸ್ಪತ್ರೆಗೆ ಸೇರ್ಸಾದಿರು. ಬಯ್ಯಗ್ ಶಾಲೆ ಬುಡ್ದು ಇಲ್ಲಡೆ ಪೋಂದಿತ್ತಿನ ಆಣಗ್ ನಾಯಿ ಒಂಜಿ ಸಮ ತುಚ್ಚಿದ್ನ ಸಂಗತಿ ಉಳ್ಳಾಲ ಹಳೆಕೋಟೆ ಕೈತಲ್ ಶನಿವಾರ ನಡೆತದಂಡು. ಮೆಲ್ಲತನ ಕರಡು ನಾಯಿ ಮೇಲ್ಗೆ ಬುರ್ದುಂಡು ಜೋರ್ದ ಪೆಟ್ಟಾಯಿನ ಆಣನು ಉಳ್ಳಾಲ ಸಮುದಾಯ ಆರೋಗ್ಯ ಕೇಂದ್ರಕ್ಕೂ ಸೇರ್ಸಾದು ಐದು ಬುಕ್ಕ ಡಾಕ್ಟರಿನ ಸೂಚನೆದಂಚ ಕುಡ್ಲದ ವೆನ್ಲಾಕ್ ಆಸ್ಪತ್ರೆಗೆ ಸೇರ್ಸಾದಂಡು. ನಾಯಿಲಿನ ಉಪದ್ರ ಹೆಚ್ಚಾಯಿನಿಡ್ದಾವರ ಉಳ್ಳಾಲ ನಗರ ಪಂಚಾಯತ್ ಸರಿಯಾಯಿನ ಕ್ರಮದೆತ್ತೊಂದು ಸಾದಿ ಬೀದಿ ನಾಯಿಲಿಡ್ದು ಜನಕುಲಿನ ಬಚಾವ್ ಮಲ್ಪೊಂದು ಊರುದಕ್ಲು ಒತ್ತಾಯ ಮಲ್ತಿದ್ದೇರು. ಬೆಳ್ತಂಗಡಿ ತಾಲೂಕುದ ಕಲಿಂಜ ಊರುಡು ಪಾಕ ವರ್ಷೋಲೆಡ್ದು ಕಾಡಿಡು ವಾಸ ಮಲ್ತೊಂದಿತ್ತಿನ ಕುಟುಂಬನು ಕಾಡ್ ಅಧಿಕಾರಿಲು ಬಲಪಾಡ್ದು ಲಕ್ಕೈರೆ ತೂಯಿನ ಸಂಗತಿ ನಡೆತದಂಡು ಈ ಬಗೆಟ್ಟು ಬಿಜೆಪಿ ಶಾಸಕರ್ನಕಲು ಭಾರಿ ಎವರ ತೋಜಾದಿರು. ಬೆಳ್ತಂಗಡಿ ತಾಲೂಕುದ ಕಲಿಂಜ ಊರುಡು ಪಾಕ ವರ್ಷೋಲೆಡ್ದು ಕಾಡಿಡು ವಾಸ ಮಲ್ತೊಂದಿತ್ತಿನ ಕುಟುಂಬನು ಕಾಡ್ ಅಧಿಕಾರಿಲು ಬಲಪಾಡ್ದು ಲಕ್ಕೈರೆ ತೂಯಿನ ಸಂಗತಿ ಪುಲ್ಯಕಾಂಡೆ ನಡೆತಂಡು. ಕಾಡ್ ಜಾಗಿಡು ವಾಸ ಮಲ್ತೊಂದಿತ್ತಿನ ಧರ್ಮನ್ನ ಗೌಡರಿಗೂ ಸೇರ್ನ ಕುಟುಂಬನು ಒಕ್ಕೆ ಲಕ್ಕೈರೆ ಬತ್ತನ ಕಾಡು ಇಲಾಖೆದ ಅಧಿಕಾರಿಲೆಗ್ ಜನಪ್ರತಿನಿಧಿಗಳು ಜೋರು ಮಲ್ತಿದ್ದೇರು. ಅಧಿಕಾರಿಲಿನ ಕ್ರಮನು ಬಿಜೆಪಿ ಶಾಸಕರು ಪ್ರಶ್ನೆ ಮಲ್ತೆರು. ಕಾಂಡೆನಿ ಶಾಸಕರನ ದಂಡೆ ಬತ್ತದು ಕಾಡ್ ಅಧಿಕಾರಿಲಿನ ಮಿತ್ತು ಎವರ ತೋಚಾಯರು. ಬೆಳ್ತಂಗಡಿ ಶಾಸಕರು ಹರೀಶ್ ಪೂಂಜಾ, ಬಂಟ್ವಾಳ ಶಾಸಕರು ರಾಜೇಶ್ ನಾಯ್ಕ್, ಸುಳ್ಯ ಶಾಸಕಿ ಭಾಗೀರಥಿ ಮುರಳ್ಯ, ವಿಧಾನ ಪರಿಷತ್ ಸದಸ್ಯರು ಪ್ರತಾಪ್ ಸಿಂಹ ನಾಯ್ಕ್ ಕಾಡ್ ಇಲಾಖೆ ಅಧಿಕಾರಿಗಳಿಗೆ ತಡೆಪು ಪಾಡಿಯರು. ಈ ದುಂಬು ಒಕ್ಕೆ ಲಕ್ಕವನಿಗೆ ಎದುರಾದ ಕಾಡು ಮಂತ್ರಿ ಎರಡ ಶಾಸಕರು ಹರೀಶ್ ಪೂಂಜಾ ಪಾತ್ರಕತೆ ನಡಪಾದಿದ್ದರು. ಆಂಡಲ ಲಕ್ಕ ಎರೆತುವಿನ ಕಾಡು ಇಲಾಖೆದಕ್ಲಿನ ಕ್ರಮಕ್ಕೂ ಬಿಜೆಪಿ ನಾಯಕರು ವಿರೋಧ ತೋಜಾಯರು. ಕಾಡು ಇಲಾಖೆದ ಕೆಲಸದಕ್ಲು ಬೊಕ್ಕ ಶಾಸಕರನ ನಡುಟು ಪಾತ್ರದ ಓದಂಟು ಜೋರಾದಿತ್ತಂಡು ಈ ಪೊರ್ತುಡು ಬಿಗುತ್ತ ಪೊಲೀಸ್ ಬಂದೋಬಸ್ತ್ ಮಲ್ತದಿತ್ತಂಡು.
ಏನ್ ಎಲ್ಲರಿಗೆ ಜೋರು ಮಾಡ್ತಾ ಇದ್ದೀರಿ ಅಂದ್ರೆ ಏನ್ ಕಾನೂನು ಇದ್ದಾರೆ, ಎಲ್ಲರಿಗೆ ಕಾನೂನು ಇದ್ದಾರೆ, ನಿಮಗೆ ಇದ್ದಷ್ಟು ಕಾನೂನು ಅವರಿಗೂ ಇದ್ದಾರೆ. ಯಾರು ಜೋರು ಮಾಡಿದ್ರೆ ಅವರಿಗೆ ನಿಮ್ದು ಡ್ಯೂಟಿ ಮಾಡುವ ಕೆಲಸ, ಜೋರು ಮಾಡುವ ಕೆಲಸ, ಡ್ಯೂಟಿ ಮಾಡುವ ನಾವು ಸರ್ಕಾರನೇ. ಕಜವು ಇಲೆವಾರಿ ಕೆಲಸದ ರಾಜು ಪನ್ಪುನಾರೆಗೂ ಮುಕ್ಕ 2ನೇ ವಾರ್ಡ್ ಸದಾಶಿವನಗರ ಪಡ್ರೆ ದ್ವಾರದ ಕೈತಲ್ದ ಕಾರ್ತಿಕ್ ಪನ್ಪುನಾರು ಶನಿವಾರ ಪೆಟ್ಟು ಪಾಡದಿರೆಂದು ದುರ್ದು ಐತಾರ ಬೇಲೆ ದಕ್ಲು ಕರ್ತವ್ಯಕ್ಕೂ ಹಾಜಿರಾವಂದೆ ಸಯೋತ್ಕಲ್ ಸಮುದಾಯ ಆರೋಗ್ಯ ಕೇಂದ್ರದ ಮೈದಾನಡು ಧರಣಿ ನಡೆಪಾದಿರು. ಕುಡ್ಲ ಮಹಾನಗರ ಪಾಲಿಕೆದ ಖಜವ್ ಇಲೆವಾರಿ ಗಾಡಿದ ಕೆಲಸದಾರಿಗೂ ಒರಿ ಪೆಟ್ಟು ಪಾಡದೆಂದು ದುರ್ದು ಕೆಲಸದಕ್ಲು ಐತಾರ ಕರ್ತವ್ಯಕ್ಕೂ ಹಾಜರಿಯಾವಂದೆ ಸುರತ್ಕಲ್ ಸಮುದಾಯ ಆರೋಗ್ಯ ಕೇಂದ್ರದ ಮೈದಾನಡು ಧರಣಿ ನಡೆಪಾಯಿರು. ಬೆನ್ಪುನ ರಾಜು ಪನ್ಪುನಾರಿಗೂ ಮುಕ್ಕ 2ನೇ ವಾರ್ಡ್ ಸದಾಶಿವನಗರ ಪಡ್ರೆ ದ್ವಾರದ ಕೈತಲ್ ಕಾರ್ತಿಕ್ ಪನ್ಪುನಾರು ಶನಿವಾರ ಪೆಟ್ಟು ಪಾಡದಿರೆಂದು ದುರ್ದುಂಡು. ಖಜವ್ ಇಲೆವಾರಿ ಪೊರ್ತುಡು ಖಜವದ ಒಟ್ಟುಗೂ ಇತ್ತಿನ ಕರ್ಬದ ರಾಡು ತುಂಡು ಒಂಜಿನ ರಾಜು ದಿತ್ತಿದಿತ್ತೆರು ಐನ ಪೆಟ್ಟು ಪಾಡ್ನ ಕಾರ್ತಿಕ್ ಕೇಣ್ ದಿತ್ತಿದ್ ಐತಂಚ ರಾಜು ಪಿರ ಕೊರ್ತು ಖಜವ್ ಸಾಗವನ ಗಾಡಿಡು ಪೋದಿತ್ತೆರ್ಗೆ ಆರೋಪಿ ಕಾರಡು ಬೆರಿ ಪತ್ತೊಂದು ಬತ್ತದು ಖಜವ್ ಸಾಗವನ ಗಾಡಿನ ತಡೆತದು ರಾಜುಗೋ ಪೆಟ್ಟು ಪಾಡ್ತೆರೆಂದು ದುರ್ದುಂಡು. ಪೆಟ್ಟಾಯ್ನ ರಾಜು ವೆನ್ಲಾಕ್ ಆಸ್ಪತ್ರೆಗೆ ಮರ್ದಗ ಪೋತೆರೆಂದು ತಿಳಿದು ಬೈದಂಡು. ಈ ಸಂಗತಿಗೂ ಇರೋದ ತೋಚಾದು ಮಹಾನಗರ ಪಾಲಿಕೆದ ಖಜವ್ ಇಲೆವಾರಿ ಗಾಡಿಲಿನ ಸುಮಾರು 300 ಜನ ಬೇಲೆ ಮನ್ಪುನಕ್ಲು ಕರ್ತವ್ಯಗೂ ಹಾಜರಿಯಾವಂದೆ ಸುರತ್ಕಲ್ ಸಮುದಾಯ ಆರೋಗ್ಯ ಕೇಂದ್ರದ ಮೈದಾನಡು ಸೇರಿದು ಪ್ರತಿಭಟನೆ ನಡೆಪಾಯಿರು. ಐದು ಬೊಕ್ಕ ಸುರತ್ಕಲ್ ಪೊಲೀಸ್ ಸ್ಟೇಷನ್ಗೂ ದೂರು ಕೊರಿಯರು ಆರೋಪಿನ ಪೊಲೀಸ್ ಸ್ಟೇಷನ್ಗೆ ಲೆಪಡಾಯಿನ ಪೊಲೀಸರು ಐಡಿದ ಮುಚ್ಚಳಿಕೆ ಬರೆಪಾದು ಕೇಸಿನ ಇತ್ಯರ್ಥ ಮಲ್ಪುತ್ತದೆಂದು ತಿಳಿದು ಬೈದಂಡು. ಐದು ಬೊಕ್ಕ ಕಾರ್ಮಿಕ ಸಂಘದ ನಾಯಕರು ಬೊಕ್ಕ ಆರೋಗ್ಯ ಇಲಾಖೆ ಭಿನ್ನಾಯ್ತು ನಂಚ ಕಾರ್ಮಿಕರು ಸ್ಟ್ರೈಕ್ ಕೈ ಬಿಡ್ತು ಕರ್ತವ್ಯಕ್ಕೂ ಹಾಜರಾಯಿರು. ಅವನತ ಅದೇ ಸ್ಪಾಟಲ್ಲಿ ಅವರು ಹೇಳಿದರು, ನೋಡಿ ಅಣ್ಣ, ನಾವು ಸಮಾಧಾನದಲ್ಲಿ ಮಾತಾಡುವ, ಏನಂತ ನೋಡಿಕೊಂಡು ಇತ್ಯರ್ಥ ಮಾಡುವ ಅಂತ ಹೇಳುವಾಗ ನೀವೇನು ಮಾಡಿಕೊಳ್ಳಿ ದರ್ಪದಿಂದ, ಏನು ತಪ್ಪೆಲ್ಲ ಬೈದಿದ್ದಾನವ, ಅದನ್ನು ನಮಗೆ ಹೇಳಲಿಕ್ಕೆ ನಾಚಿಕೆ ಆಗುತ್ತೆ. ಒಬ್ಬ ಇಷ್ಟು ಸಣ್ಣ ಗುಬ್ಬಚ್ಚಿಯ ಮೇಲೆ ಬ್ರಹ್ಮಾಸ್ತ್ರ ಮಾಡಿದಾಗೆ ಅವನು ಅಜಾನುಬಾಹು, ಅವನಾಗೆ ಹೊಡೆಯೋದು ಇಂಥ ಒಂದು ಸಂದರ್ಭದಲ್ಲಿ 2023 ಈಗ ಇಸವಿ ಆಗಿದೆ. ಹಿಂದಿನ ಕಾಲದಲ್ಲಿ ಗುಲಾಮರಂತೆ ಮಾಡ್ತಾ ಇದ್ದದ್ದು ಹೌದು, ಆದರೆ ಈಗ ಕಾಲ ಬದಲಾಗಿದೆ, ಎಲ್ಲ ನೆಟ್ವರ್ಕ್ಗಳು ಮಾಧ್ಯಮಗಳು ಇವೆ. ಅವನು ಈಗ ಅನ್ಯಾಯ ಮಾಡಿದೆ, ದಬ್ಬಾಳಿಕೆ ಮಾಡಿದರೆ ಅದನ್ನು ಸಹಿಸೋಕ್ಕೆ ಆಗೋದಿಲ್ಲ. ನಾವು ಅದಕ್ಕೆ ಇವತ್ತು ಪ್ರತಿಭಟನೆ ಮಾಡಿ ಅವನು ಕ್ಷಮೆ ಕೇಳುವ ತನಕ ನಾವು ಅವನ ಗಾಡಿಯನ್ನು ತೆಗೆದುದಿಲ್ಲ ಅಂತ ಒಂದು ನಿರ್ಧಾರವನ್ನು ಮಾಡಿದ್ದೇವೆ. ಅವನು ತಪ್ಪೊಪ್ಪಿಗೆ ಮಾಡಿಕೊಂಡು ಇನ್ನು ಮುಂದೆ ಯಾರಿಗೂ, ಯಾವ ನಮ್ಮ ವರ್ಕರಿಗೂ ಅವರು ಕೆಲಸ ಮಾಡೋದು ಅವನ ಮನೆಯ ಕಸವನ್ನು ತೆಗೆಯುವುದು, ಅವರೇನು ಇವನ ಮನೆಗೆ ಕದೀಲಿಕ್ಕೆ ಬಂದಿಲ್ಲ. ಹಾಗಿರುವಾಗ ಇವನ ಮನೆ ಕಸ ಹೋಗಬೇಕು, ಇವನಿಗೆ ತೊಂದರೆ. ಹಾಗಿರುವಾಗ ಅವನು ಊಟ ಮಾಡ್ತಾನೆ ಅಂತ ನಮ್ಗೆ ಗೊತ್ತಾಗ್ತಾ ಇಲ್ಲ. ಈ ಥರ ಒಂದು ದಬ್ಬಾಳಿಕೆ ಮಾಡೋದಂದರೆ ಅದು ತುಂಬ. ತುಳುನಾಡ ಮಾಮಲ್ಲ ಕಾಣಿಕೊದ ಕುಕ್ಕೆ ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನಕ್ಕೂ ಬತ್ತಿನಂಚಿತನ ದುಂಬುದ ಪ್ರಧಾನಮಂತ್ರಿ ಎಚ್.ಡಿ. ದೇವೇಗೌಡ ಬೊಕ್ಕ ಅರಿನಬೊಡೆತಿ ಚೆನ್ನಮ್ಮ ನಾಗ ಪ್ರತಿಷ್ಠೆ ಮಲ್ಪಾದ ತುಲಾಭಾರ ಮಹಾಪೂಜಿತ ಸೇವೆ ಸಂದಾಯಿರು. ತುಳುನಾಡ ಮಾಮಲ್ಲ ಕಾಣಿಕೊದ ಕುಕ್ಕೆ ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನಕ್ಕೂ ದುಂಬುದ ಪ್ರಧಾನಮಂತ್ರಿ ಎಚ್.ಡಿ. ದೇವೇಗೌಡ ಬೊಕ್ಕ ಅರಿನ ಬೊಡೆದಿ ಚೆನ್ನಮ್ಮ ಬತ್ತದಿತ್ತೆರು. ನಾಗ ಪ್ರತಿಷ್ಠೆ ಮಲ್ಪಾದ ತುಲಾಭಾರ ಮಹಾಪೂಜಿತ ಸೇವೆ ಸಂದಾದ ದೇವೇಗೌಡರ ಬೊಕ್ಕ ಚೆನ್ನಮ್ಮ ಪಾಲ್ದೆತೊಂಡೆರು. ಕಾಂಡೆ ಆಜರೆಕ್ ಆಶ್ಲೇಷ ಪೂಜೆ ನಡಪಾಯಿನ ಎಚ್.ಡಿ. ದೇವೇಗೌಡ ಬೊಕ್ಕ ಚೆನ್ನಮ್ಮ ಐಡಿದ ಬೊಕ್ಕ ಸಂಪುಟ ಸನಸಿಂಹ ದೇವರಿಗೆ ಕೈ ಮುಗಿದು ದೇವರನ ಇಂಬುನಟ್ಟೊಂಡೆರು. ಈ ಪೊರ್ತುಡು ಜೆಡಿಎಸ್ ತುಂಬುದ ಜಿಲ್ಲಾ ಗುರುಕಾರ್ಯರು ಎಂ.ಬಿ. ಸದಾಶಿವ, ದೇವಸ್ಥಾನದ ಮೋಹನ್ ರಾಮ್ ಸುಳ್ಳಿ ಒಟ್ಟುಗಿತ್ತರು. ಆಶ್ಲೇಷ ಪೂಜೆ ತುಲಾಭಾರ ಬೊಕ್ಕ ಮಹಾಪೂಜೆ ಆದ ಎಚ್.ಡಿ. ದೇವೇಗೌಡ ಬೊಕ್ಕ ಚೆನ್ನಮ್ಮ ಬೆಂಗಳೂರು ಒಪ್ಪಿದಾಡ್ವೆರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಕ್ಯಾಟರಿಂಗ್ ಯಜಮಾನರನ ಸಂಘ ಕುಡ್ಲದ ನಿಲೆಟ್ಟು ಐತಾರ ಪಚ್ಚನಡಿ ಮೂಡು ಮನೆ ಬಂದಲೆ ಮಡಿವಾಳ ಕುಟುಂಬದ ಕಂಡಡು ಕ್ಯಾಟರಿಂಗ್ ಉದ್ಯಮದಕ್ಲಿನ ಕೆಸರಡು ಒಂಜಿ ದಿನ ಬಲ್ಲೆ ಗುಂಪುಗ ಕಾರ್ಯಕ್ರಮ ನಡೆತಂಡು. ದಕ್ಷಿಣ ಕನ್ನಡ ಜಿಲ್ಲಾ ಕ್ಯಾಟರಿಂಗ್ ಯಜಮಾನರನ ಸಂಘ ಕುಡ್ಲದ ನಿಲೆಟ್ಟು ಐತಾರ ಪಚ್ಚನಡಿ ಮೂಡು ಮನೆ ಬಂದಲೆ ಮಡಿವಾಳ ಕುಟುಂಬದ ಕಂಡಡು ಕ್ಯಾಟರಿಂಗ್ ಉದ್ಯಮದಕ್ಲಿನ ಕೆಸರಡು ಒಂಜಿ ದಿನ ಬಲ್ಲೆ ಗುಂಪುಗ ಕಾರ್ಯಕ್ರಮ ಅಟ್ಟನೆ ಆದಿತ್ತಂಡು.
ಸಂಘದ ತಾಪಕ ಸಲಹೆಗಾರರು ಯಶವಂತ ಪೂಜಾರಿ ಎತ್ಕೊಂಡರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಕ್ಯಾಟರಿಂಗ್ ಧನಿಕಲಿನ ಸಂಘದ ಗುರುಕಾರ್ಯರು ದೀಪಕ ಕೋಟೆನ್ ಗುರುಕಾರ್ಮೆಡ್ ಕುಡ್ಲದ ಮೇಯರ್ ಸುಧೀರ್ ಶೆಟ್ಟಿ ಕಣ್ಣೂರು ಕಾರ್ಯಕ್ರಮನು ಉದಿಪನ ಮಲ್ತೆರು. ಈ ಪೊರ್ತುರು ದಿಕ್ಕೆಲ್ಡು ಕರದಿದು ಅಟ್ಟಿಲನು ನೆಂಪು ಮಲ್ತೊನಂಚ ದಿಕ್ಕೆಲ್ಕು ಸೂಪಾಡಿಯರು. ಬಂದಲ ಶ್ರೀಮಂತ ರಾಜಗುಳಿಗ ದೇವಸ್ಥಾನದ ಧರ್ಮದರ್ಶಿ ಸತೀಶ್ ಬಂದಲೆ ತಾರದ ಕೊಂಬು ಅರಲ್ತಿರು. ಊರದ ಮಹಾನಗರ ಪಾಲಿಕೆ ಸದಸ್ಯರು ಸಂಗೀತ ಆರ್ ನಾಯಕ ಬೊಕ್ಕ ನಮ್ಮ ಕುಡ್ಡ ಚಾನಲ್ದ ಡಾ ಪ್ರಿಯಾ ಹರೀಶ್ ಕಂಡುಗು ಪೇರು ಮೈತಿರು. ಬಾಕಿ ಬಿನ್ನಿರು ಬೊಂಡ ಮೈತಿರು. ಸಂಘದ ಮರ್ಯಾದೆ ಗುರುಕಾರ್ಯರು ಸುಧಾಕರ್ ಕಾಮತ್ ತಾರೈದರ್ತಿರು. ಸುಧೀರ್ ಶೆಟ್ಟಿ ಪಾತಿರ್ತ್ ಪಿರಾಕದ ಜನಪದ ಗೊಬ್ಬಲೇನು ತೋಚಾವನ ಕೆಲಸನು ಕ್ಯಾಟರಿಂಗ್ ಉದ್ಯಮದಕ್ಲು ಮಲ್ತೊಂದುಲ್ಲೆರು. ಮಾತಿರ್ಲ ಒಂಜೆ ಕುಟುಂಬದ ಸದಸ್ಯರೆಂದು ತೋಚಾವನ ಕೆಲಸ ಮುಲ್ಪ ಆತನೆಂದು ಬಂಡೆರು. ಕ್ಯಾಟರಿಂಗ್ ದ ಉದ್ಯೋಗ ಇನಿ ಮಸ್ತ್ ಜನ ಮಲ್ತೊಂದುಲ್ಲೆರು. ಆಂಡ ನಮ್ಮ ಮಾತಿರ್ಲ ಒಟ್ಟಾದ ಒಗ್ಗಟ್ಟಾದ ಆ ಒಂಜಿ ಸಂಘ ಮಲ್ತದೆ. ಆ ಸಂಘದ ಮುಖಾಂತರ ಮಾತಿರ್ಲ ಒಟ್ಟಾದ ಈ ಒಂಜಿ ಕೆಸರಡು ಒಂಜಿ ದಿನ ಗೊಬ್ಬುನ ಮುಖಾಂತರ ನಮ್ಮ ಮಾತಿರ್ಲ ಕುಟುಂಬದ ಸದಸ್ಯರು ಪಂಪಿನ ಒಂಜಿ ಭಾವನೆನೆ ಒಂಜಿ ತೋಜಾವನಂಜಿನ ಕೆಲಸ ಇನಿ ಕ್ಯಾಟರಿಂಗ್ ದ ಮುಖಾಂತರ ಆತಂಡೆ. ಸಂಗೀತ ಆರ್ ನಾಯಕ್ ಪಾತಿರ್ತ್ ಸಮಾಜಕ್ಕೂ ಬೋಡಾಯಿನ ಕಾರ್ಯೋಲಿನ ಕ್ಯಾಟರಿಂಗ್ ದಕ್ಲು ಮಲ್ತೊಂದುಲ್ಲೆರೆಂದು ಪನ್ಪುನೆಕ್ ಎನ್ನ ವಾರ್ಡ್ದ ಶ್ರೀದೇವಿ ಕ್ಯಾಟರರ್ಸ್ ಸಾಕ್ಷಿಯಿಂದ ಪಂಡೇರು. ಒಂಜಿ ದಿನ ಅಂಡಲ ಖುಷಿ ಪೋಡು ಪನ್ಪ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಲ್ದೇರು ಅಕ್ಲೆಗ್ ಸೊಲ್ಮೇಲು ಪನೊಂದುಲ್ಲೆ ಅಂಚೆನೆ ಅವೇನು ಎಂಕಲ್ನ ವಾರ್ಡ್ ಇಂಚಿತ್ನ ದಿನೊಟ್ಟು ಒಂಜಿ ಕರಿ ತಿಂಗೊಲಿ ಎನ್ನಲ ವಾರ್ಡ್ ಒಂಜಿ ಕೆಸರಡು ಒಂಜಿ ದಿನ ಕಾರ್ಯಕ್ರಮ ಒಂದುವೇ ಕಂಡೋಡು ಆಂಡ್ ಅವೇ ಕಂಡೋಡು ಕುಡೊಂಜಿ ಈತ್ ಮಲ್ಲ ಅವಲ ದಕ್ಷಿಣ ಕನ್ನಡ ಜಿಲ್ಲೆದ ಒಂಜಿ ಕಾರ್ಯಕ್ರಮ ಎನ್ನ ವಾರ್ಡ್ ಆವೊಂದುಂಡು ಪಂಡ ಇಂಕ್ ಬಾರಿ ಖುಷಿ ಆವೊಂದುಂಡು. ಐಕ್ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕೇಟರಿಂಗ್ ಮಾಲಕರ ಸಂಘದ ಸರ್ವ ಸದಸ್ಯರಿಗ್ಲ ಯಾನು ಸೊಲ್ಮೇಲು ಪನೊಂದುಲ್ಲೆ. ಕುದ್ರುಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಆಡಳಿತ ಮಂಡಳಿ ಪಣವದ ಗುರುಕಾರ್ಯರು ವಕೀಲರು ಆರ್ ಪದ್ಮರಾಜ ಪಾತಿರ್ತ್ ಕೆಸರ್ದ ಗೊಬ್ಬು ದಕ್ಷಿಣ ಕನ್ನಡ ಜಿಲ್ಲೆದ ಜನಪದ ಗೊಬ್ಬು ಅದು ಭಾರಿ ಪುದರ್ ಪಡೆತಂಡು ಜಿಲ್ಲೆಡಾವಡು ಪರ ಜಿಲ್ಲೆಡಾವಡು ಕ್ಯಾಟರಿಂಗ್ದ ಒಟ್ಟುಗೂ ಸಮಾಜ ಸೇವೆ ಮಲ್ತೊಂದುಲ್ಲೆರೆಂದು ಪಂಡೇರು. ಕೆಸರದ ಗೊಬ್ಬು ನಮ್ಮ ತುಳುನಾಡದ ಒಂಜಿ ಜನಪದ ಕ್ರೀಡೆಯಾದ ಇನಿ ಮಸ್ತ್ ಜನಪ್ರಿಯ ಒಂದುಂಡು. ಬಹುಶಃ ಇನಿ ಮಧ್ಯಾಹ್ನ ಕುಡೊಂಜಿ ಕೆಸರದ ಗೊಬ್ಬು ಮಾಣಿಡು ನಡಪರೆ ಒಂದುಂಡು. ಪೊಯ್ನ ವಾರಡ್ಲ ಇತ್ತಂಡು ಐತ ದುಂಬುದ ವಾರಡ್ಲ ಇತ್ತಂಡು ಪ್ರತಿ ಒಂಜಿ ಕೋಡ್ಲ ನಮ್ಮ ಇತ್ತ ತೂವೊಂದುಲ್ಲ ಅಣ್ಣ. ಇನಿ ಎಂಕ್ ನೆಟ್ಟು ಬಾರಿ ಖುಷಿಯೈನ ವಿಚಾರ ದಾದಾಂದು ಕೇಂಡ ಈ ಒಂಜಿ ಕ್ಯಾಟರಿಂಗ್ ಮಾಲಕರ ಸಂಘದ ನಿಗಲ್ನ ಆ ಕಮಿಟ್ಮೆಂಟ್ ಉವೇ ಒಂಜಿ ಕೆಲ್ಸಗೂ ಜಪ್ಪುಂಡಲ ನೆಕ್ ಪೂರ್ಣ ರೀತಿದ ತಯಾರಿ ಮಲ್ತೊಂದು ಮಾತರೆಲ್ಲ ಒಟ್ಟಿಗೆ ಸೇರ್ಪದೆ ಕೆಲಸ ಮಲ್ಪುನಂಚಿನ. ಡಾ ಪ್ರಿಯಾ ಹರೀಶ್ ಪಾತಿರ್ತ್ ತುಳುನಾಡದ ಇಸೇಸತೆಗೆ ಒತ್ತು ಕೊರ್ಪುನ ಕಾರ್ಯಕ್ರಮ ಒಂದು ಮದಿಮೆ ನಿಶ್ಚಯವೂ ಯಾವಡ್ ವನಸ್ಸಿಗೆ ಹೆಚ್ಚ ತಾಂಗ ಕೊರ್ಪಿನಿ ಏರು ಪಂಡ ಅವು ಕ್ಯಾಟರಿಂಗ್ ದಕ್ಲು ಐಟ್ಲ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕ್ಯಾಟರರ್ಸ್ ದಕ್ಲಿಗೆ ವನಸ್ಸಿಗೆ ಹೆಚ್ಚ ಮಹತ್ವ ಕೊರ್ತಿರೆಂದು ಬಂಡೇರು. ಶ್ರೀಕೃಷ್ಣನಂಚಿನ ಪಾಸಾಡಿ ಬೋಡುಗೆ ಹನುಮಂತನಂಚಿನ ಭಕ್ತೆ ಬೋಡುಗೆ ಶ್ರವಣಕುಮಾರನಂಚಿನ ಮಗೆ ಬೋಡುಗೆ ಕರ್ಣನಂಚಿನ ದಾನಿ ಬೋಡುಗೆ ಪರಶುರಾಮನಂಚಿನ ಗುರು ಬೋಡುಗೆ ತುಳು ಭಾಷೆದಂಚಿನ ಭಾಷೆ ಬೋಡುಗೆ ತುಳುನಾಡುದಂಚಿನ ನಾಡು ಬೋಡುಗೆ ಇಂಚಿತ್ತಿ ನಾಡಿಡು ನಮ್ಮ ತುಳುನಾಡದ ಆಚಾರ ವಿಚಾರ ಪರಪೋಕು ಪರತಿರಿನ ಒರಿಪು ನಂಚಿನ ದಕ್ಷಿಣ ಕನ್ನಡ ಕ್ಯಾಟರಿಂಗ್ ಮಾಲಕಿಯರ್ ನಂಚಿನ ಸಂಘದ ಕಲು ಬೋಡುಗೆ ಪನೊಂದು ಪಚ್ಚನಾಡಿ ಚಾಮುಂಡೇಶ್ವರಿ ದೇವಸ್ಥಾನದ ರಾಜಾರಾಮ್ ಭಟ್ ಸೊರಬುಕ್ಕ ಬುಲ್ಪ್ ಯಜಮಾನರಿನ ಸಂಘದ ಗುರುಕಾರ್ಯರು ಬೆನೆಟ್ಟಿ ಸಿಲ್ವಾ ಬಂದಲೆ ಫ್ರೆಂಡ್ಸ್ ಗುರುಕಾರ್ಯರು ಸಂಜೀವ ಕುಂದರ್ ಮಡಿವಾಳ ಸಮಾಜ ಬಂದಲೆದ ದೇವದಾಸ್ ಮಡಿವಾಳ ಬಂದಲೆ ಜುಮಾದಿ ಬಂಟಸಾನದ ಜಗದೀಶ್ ಮುಂಡಾ ಪೂಜಾರಿ ಸಂಘದ ದುಂಬುದ ಗುರುಕಾರ್ಯರು ಸಂತೋಷ್ ಡಿಸೋಜಾ ಬೊಕ್ಕ ರಾಜಗೋಪಾಲ್ ರೈ ಬಂಟ್ವಾಳ ವಲಯ ಗುರುಕಾರ್ಯರು ನಾರಾಯಣ ಸುವರ್ಣ ತಾಪಕ ಸಲಹೆಗಾರರಾಯಿನ ವಿಜಯಕುಮಾರ್ ಬೊಕ್ಕ ಪ್ರಸಾದ್ ಅಂಜನ್ ಬಾಲಕೃಷ್ಣ ಕೊಕ್ಕೆನ್ ಕಾರ್ಯಂತಿರು ಅನಿಲ್ ರೊನಾಲ್ಡ್ ರೇಗು ಪಣವುದ ಗುರುಕಾರ್ಯರು ರಾಜೇಶ್ ಜೆಕೆ ಪಾಲ್ದೆ ತೊಂಡೆರು. ದಿನೇಶ್ ಸುವರ್ಣರಾಯಿ ಕಾರ್ಯಕ್ರಮ ಸುಧಾರ್ತಿರು. ಕುದ್ರೋಳಿ ಕ್ಷೇತ್ರದ ಕುಡ್ಲ ದಸರಾ ಉತ್ಸವದ ಲೆಕ್ಕೊಡು ಮಹಾನಗರ ಪಾಲಿಕೆ ಸುತ್ತಲೂ ಕರೆಂಟ್ ಬಲ್ಪದ ಸಿಂಗಾರ ಬೊಕ್ಕ ನಿರ್ಮಲ ಕಾತುನ ಬಗೆಟ್ ಸೋಮವಾರ ಕ್ಷೇತ್ರಡು ಮೇಯರ್ ಸುಧೀರ್ ಶೆಟ್ಟಿ ಕಣ್ಣೂರು ದುಂಬಾಳ್ತಿಡು ಸಭೆ ನಡಪಾಯರು.
ಕುದ್ರೋಳಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನದ ಮಾರ್ನಮಿ ಉಚ್ಚಯ್ಯ ಕುಡ್ಲ ದಸರಾ ಅಕ್ಟೋಬರ್ 15 ಐತಾರ ಸೂರ್ಯಾಯರ ಇತ್ತದು ಭಾರಿ ಅಟ್ಟಣೆ ನಡತೊಂದುಂಡು ಐತಾರ ಕ್ಷೇತ್ರಡು ಜವಾಬ್ದಾರಿ ಪಟ್ಟುನ ಲೆಕ್ಕೊಡು ಸಂಘ ಸಂಸ್ಥೆಲು ಬೊಕ್ಕ ಸ್ವಯಂ ಸೇವಕರಣ ಸಭೆ ನಡೆತದಿತ್ತದು ಸೋಮವಾರ ಬೊಕ್ಕೊಂಜಿ ಸಭೆ ನಡಪಾಯಿರು ಕುಡ್ಲ ಮಹಾನಗರ ಪಾಲಿಕೆದ ಸುತ್ತುಡು ಕರೆಂಟ್ ಬಲ್ಪದ ಸಿಂಗಾರ ಮಲ್ಪುನ ನಿರ್ಮಲ ಮಲ್ಪುನ ಇಂಚಿತ್ತಿ ಮೂಲಸೌಕರ್ಯ ವ್ಯವಸ್ಥೆ ಒದಗಾವನ ಬಗೆಟ್ಟು ಕುದ್ರೋಳಿ ದೇವಸ್ಥಾನ ಆಡಳಿತ ಸಮಿತಿದ ಒಟ್ಟುಗೂ ಮೇಯರ್ ಸುಧೀರ್ ಶೆಟ್ಟಿ ಕಣ್ಣೂರು ದೊಂಬಾಳ್ತಿಡು ಶಾಸಕರು ವೇದವ್ಯಾಸ ಕಾಮತ್ ಇತ್ತದು ಸಭೆ ನಡೆತನೆ ದೇವಸ್ಥಾನದ ಸಭಾಂಗಣಡು ನಡತ್ನ ಸಭೆಟ್ಟು ದುಂಬುದ ಮೇಯರ್ ಶಶಿಧರ್ ಹೆಗ್ಡೆ ದಿವಾಕರ್ ಪಾಂಡೇಶ್ವರ ಪ್ರೇಮನಾಥ ಶೆಟ್ಟಿ ಪಾಲಿಕೆ ಎದುರು ಪಕ್ಷದ ನಾಯಕರು ಪ್ರವೀಣ್ ಚಂದ್ರ ಆಳ್ವ ಪಾಲ್ದೆತ್ತೊಂಡರು ಕುದ್ರೋಳಿ ಕ್ಷೇತ್ರಾಡಳಿತ ಮಂಡಳಿ ಗುರ್ಕಾರ್ಯರು ಎಚ್.ಎಸ್. ಸಾಯಿರಾಮ್ ಪಣವದ ಗುರ್ಕಾರ್ಯರು ಆರ್ ಪದ್ಮರಾಜ್ ರವಿಶಂಕರ್ ಮಿಜಾರ್ ರಾಧಾಕೃಷ್ಣ ಸೇರಿದಂತೆ ಸಮಿತಿ ಸದಸ್ಯರು ಸಭೆಟ್ಟಿದ್ದರು ಮೈಸೂರು ದಸರಾದ ನಂತರ ಭಾಳ ಪ್ರಾಮುಖ್ಯವನ್ನು ಪಡ್ಕೊಂಡಂಥ ಒಂದು ದಸರಾ ಯಾವುದಾದಿದ್ದರೆ ಅದು ಇಡೀ ರಾಜ್ಯದಲ್ಲಿ ಮಂಗಳೂರು ದಸರೋತ್ಸವ. ಗೌರವಾನ್ವಿತ ಈ ದೇಶದ ಮಾಜಿ ಮಂತ್ರಿಗಳಾಗಿ ಈ ಕ್ಷೇತ್ರದ ವಿಶೇಷವಾಗಿ ಮುತುವರ್ಜಿಯನ್ನು ವಹಿಸಿಕೊಂಡಂಥ ಬಿ ಜನಾರ್ದನ ಪೂಜಾರಿ ಅವರ ನೇತೃತ್ವದಲ್ಲಿ ನಡೆಯುವಂಥ ಈ ಒಂದು ದಸರೋತ್ಸವ, ಅದರಲ್ಲಿ ಕೂಡ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳಿಂದ ಪ್ರತಿಷ್ಠಾಪನಾದಂಥ ದೇವರು, ಇದನ್ನೆಲ್ಲವನ್ನು ಮನಗೊಂಡು ಈ ದಸರಾ ಮಹೋತ್ಸವ ಯಶಸ್ವಿಯಾಗಬೇಕು ಅಂತ ಹೇಳೋ ದೃಷ್ಟಿಯಲ್ಲಿ ಕಳೆದ 3 ವರ್ಷಗಳಿಂದ ಮಂಗಳೂರು ಮಹಾನಗರ ಪಾಲಿಕೆ ನಮ್ಮ ಆಡಳಿತದ ವತಿಯಿಂದ ನಾವು ಬೀದಿದ ವಿದ್ಯುತ್ ದೀಪದ ಅಲಂಕಾರಗಳನ್ನು ಭಾಳ ಯಶಸ್ವಿಯಾಗಿ ಮಾಡ್ತಾ ಇದ್ದೇವೆ. ಹಾಗಾಗಿ ಇವತ್ತು ಗೌರವಾನ್ವಿತ ಮೇಯರ್ ಸುಧೀರ್ ಶೆಟ್ಟರ್ ನೇತೃತ್ವದಲ್ಲಿ ಪುನರಪಿ ಮಂಗಳೂರಿನ ವಿದ್ಯುತ್ ದೀಪದ ಅಲಂಕಾರದ ಸರಿಸುಮಾರು 1,39 ಲಕ್ಷ ರೂಪಾಯಿಯ ವ್ಯವಸ್ಥೆಯನ್ನು ಮಾಡಲಾಗಿದೆ. ಹಾಗಾಗಿ ಇಡೀ ಮಂಗಳೂರಿನ ದೀಪದ ಅಲಂಕಾರ ಎಲ್ಲೋ ಒಂದು ಕಡೆಗಳಲ್ಲಿ ಯಶಸ್ವಿ ಆಗ್ತದೆ. ಅದರಲ್ಲಿ ಏನಾದರೂ ಕುಂದುಕೊರತೆಗಳಿದ್ದಲ್ಲಿ ಅಥವಾ ನಮ್ಮ ಕಸ ವಿಲೇವಾರಿ ಇರ್ಬೋದು, ತ್ಯಾಜ್ಯದ ನಿರ್ವಹಣೆ ಇರ್ಬೋದು, ಕುಡಿಯುವ ನೀರಿನದಿರ್ಬೋದು, ರಸ್ತೆಯ ಕ್ಲೀನಿಂಗ್ ಮತ್ತು ಪೇಂಟಿಂಗ್ ವ್ಯವಸ್ಥೆಗಳಿರ್ಬೋದು, ಅದು ಮಾತ್ರವಲ್ಲ ಎಲ್ಲಾದರೂ ಟೆಂಪ್ರರಿ ಲ್ಯಾಟ್ರಿನ್ ಮತ್ತು ಬೇರೆ ಬೇರೆ ವ್ಯವಸ್ಥೆಗಳಾಗಬೇಕು. ಇದೆಲ್ಲರ ಬಗ್ಗೆ ಆಡಳಿತದ ಅಧ್ಯಕ್ಷರು ಸಾಯಿರಾಮ್ ಅವರು ಮತ್ತು ಇನ್ನಿತರ ಎಲ್ಲ ಗೌರವಾನ್ವಿತ ಮಹಾನಗರ ಪಾಲಿಕೆ ಸದಸ್ಯರು ಅವರ ಸಲಹೆಗಳನ್ನು ಕೊಟ್ಟಿದ್ದಾರೆ. ಅದನ್ನು ಅನುಷ್ಠಾನ ಮಾಡುವಂಥ ಕೆಲಸ ಕಾರ್ಯಗಳು ಮಾಡ್ತೀವಿ. ಇವತ್ತು ಒಟ್ಟಾಗಿ ನಾವೆಲ್ಲರೂ ಮಂಗಳೂರು ದಸರಾವನ್ನು ಬಹಳ ವಿಜೃಂಭಣೆಯಿಂದ ಯಶಸ್ವಿಯಾಗಿ ಮಾಡಬೇಕು. ಮಂಗಳೂರಿಗೆ ಬಹಳ ಒಂದು ಮೆರುಗು ತರುವಂತಹ, ಈಗಾಗಲೇ ನಾವು ಲೇಡಿಲಲ್ಲಿ ನಾರಾಯಣಗುರು ವೃತ್ತವನ್ನು ನಾವು ಮಾಡುವುದರ ಮುಖಾಂತರ ನಮ್ಮ ಪ್ರವೇಶ ದ್ವಾರದಲ್ಲಿ ನಾರಾಯಣಗುರು ಅಂತ ಹೇಳಿದರೆ ಒಂದೇ ಜಾತಿ, ಒಂದೇ ಮತ, ಒಂದೇ ಧರ್ಮ ಎಂಬಂಥ ಸಂದೇಶವನ್ನು ಮನುಕುಲಕ್ಕೆ ಸಾರಿದಂಥ ಮಹಾನ್ ನಾಯಕ ಅವರ ಒಂದು ಪುತ್ಥಳಿಯನ್ನು ಅಲ್ಲಿ ಅನಾವರಣ ಮಾಡುವುದರ ಮುಖಾಂತರ ಸರ್ಕಲನ್ನು ಕೂಡ ನಾವು ಮಾಡಿದ್ದೇವೆ. ಹಾಗೆಯೇ ಅದಕ್ಕೆ ಪೂರಕವಾಗಿ ಈ ರಸ್ತೆಗೆ ಬರತಕ್ಕಂತಹ ಎಲ್ಲ ರಸ್ತೆಯ ಬದಿಯಲ್ಲಿ ನಾವು ಎಲೆಕ್ಟ್ರಿಕ್ ಪೋಲನ್ನು ಹೊಸದಾಗಿ ಹಾಕಿಸಿ ಪರ್ಮನೆಂಟ್ ಸೊಲ್ಯೂಷನನ್ನು ಮಾಡುವಂಥ ಕೆಲಸವನ್ನು ಕೂಡ ನಾವು ಮಾಡ್ತಾ ಇದ್ದೇವೆ. ಒಟ್ಟು ಮಂಗಳೂರಿನ ಮಹಾಜನತೆ, ವಿಶೇಷವಾಗಿ ನಾವೆಲ್ಲರೂ ಕೂಡ ಒಟ್ಟಾಗಿ ಅದರಲ್ಲಿ ಜಾತಿ ಮತ ಧರ್ಮ ಬಿಟ್ಟು ಮಂಗಳೂರಿನ ದಸರಾವನ್ನು ಬಹಳ ಅದ್ಧೂರಿಯಾಗಿ ಇಲ್ಲಿಗೆ ಬರತಕ್ಕಂತಹ ಎಲ್ಲ ಪ್ರವಾಸಿಗರಿಗೆ ಮೂಲಭೂತವಾದಂತಹ ವ್ಯವಸ್ಥೆಯನ್ನು ಕಲ್ಪಿಸುವುದರ ಜೊತೆಗೆ ಬಹಳ ಒಂದು ಯಶಸ್ವಿಯಾದಂತಹ ದಸರಾ ಮಹೋತ್ಸವ ಮಂಗಳೂರಲ್ಲಿ ನಡಿಬೇಕೆಂಬಂಥ ಚಿಂತನೆ ಅಡಿಯಲ್ಲಿ ನಾವೆಲ್ಲರೂ ಕೂಡ ಅದಕ್ಕೆ ಪ್ರಯತ್ನವನ್ನು ಮಾಡ್ತಾ ಇದ್ದೇವೆ. ಹಾಗಾಗಿ ಬರತಕ್ಕಂಥ ಮಂಗಳೂರಿಗೆ ಬರುವಂಥ ಎಲ್ಲ ಏನು ಭಕ್ತಾದಿಗಳಿದ್ದಾರೆ ಅವರಿಗೆ ಮಂಗಳೂರಿನ ಮಹಾನಗರ ಪಾಲಿಕೆಯ ಮಹಾಪೌರನ ನೆಲೆಯಲ್ಲಿ ಎಲ್ಲರಿಗೂ ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತವನ್ನು ಕೋರುತ್ತಾ ಯಕ್ಷಗಾನಗೂ ಕಟೀಲು ಕ್ಷೇತ್ರನೇ ರಾಜಾಶ್ರಯ ಅಂದು ಯಕ್ಷಗಾನ ಸಂಘಟಕರು ಕಲಾವಿದರು ಮಧುಕರ್ ಭಾಗವತರು ಪಂತಿರು ರಸೋ ವೈಸ 14ನೇ ವರ್ಷದ ಕಟೀಲು ತಾಳಮದ್ದೊಲಿ ಸಪ್ತಾಹದ ಮುಗಿತನದ ಲೇಸಿಡ್ ಆರ್ಪಾತಿರಿಯರು ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ನೆಲೆಟ್ಟು ಕಟೀಲು ಸರಸ್ವತಿ ಸದನಡು 14ನೇ ವರ್ಷದ ತಾಳಮದ್ದೋಲಿ ಸಪ್ತಾಹ ರಸೋ ವೈಸ ನಡೆದಿದ್ದು ಐತಾರ ಅಕೇರ್ಯಾಂಡ್ ಹರಿನಾರಾಯಣ ದಾಸ ಆಸ್ರಣ್ಯರು ಮಾತಿರೆನ್ಲ ಎತ್ಕೊಂಡರು. ಲಕ್ಷ್ಮೀನಾರಾಯಣ ಆಸ್ರಣ್ಣ ಬೊಕ್ಕ ಕಮಲಾದೇವಿಯ ಪ್ರಸಾದ ಆಸ್ರಣ್ಣ ಬಿನ್ನೆರೆಗ್ ಮರ್ಯಾದೆ ಮಲ್ತಿರು. ಪಣಂಬೂರುಡು ಯಕ್ಷಗಾನ ಗೊಪ್ಪಾದ ತೋಜಾವನ ಸಂಘಟಕರು ಕಲಾವಿದರಾಯನ ಮಧುಕರ್ ಭಾಗವತ್ ಪಾತಿರ್ದು ದೇವಸ್ಥಾನಕ್ಕೂ ರಾಜಾಶ್ರಯ ಬೋಡುಂದು ಪಣ್ಪೆರು. ಆಂಡ ಯಕ್ಷಗಾನಗೂ ಕಟೀಲು ಕ್ಷೇತ್ರನೇ ರಾಜಾಶ್ರಯ ಉಜಿರೆಡ್ದು ಶಿರಸಿ ಮುಟ್ಟ ನಡಪುನ ತಾಳಮದ್ದಳೆ ಸಪ್ತಾಹೊಲೆಡು ತಾನ್ ಪಾಲ್ದೆತೊಂದೆ. ಆಂಡ ಮುಲ್ಪದ ಇಸಿಸತೆ ಪಂಡ ದುಂಬುದ ಕಬಿಕುಲು ಕೈಪಾಡಂದ ಇತ್ತನ ಪುರಾಣದ ಭಾಗಲೆನು ಬೊಕ್ಕ ಹೆಚ್ಚಾದ ಏರಿಗ್ಲ ಗೊತ್ತಿಜ್ಜಂದಿನ ಕತೆಕ್ಲಿನ ಪೆಜ್ಜಿದು ದೆತ್ತದ ಪಾಕ ಪ್ರಸಂಗಲು ತಾಳಮದ್ದೊಲಿ ಆದ ಮೂಡುದು ಬೈದನೆಂದ ಪಂಡೇರು.
ಕಟೀಲು ದುರ್ಗಾ ಪರಮೇಶ್ವರಿನ ಆಶೀರ್ವಾದಡು ಕಟೀಲು ಕ್ಷೇತ್ರಡು ಬುಡಂದೆ ಆಟಕೂಟ ಆಪುನಂಚ ಶ್ರೀ ದುರ್ಗೆ ಮಲ್ತದೆರೆಂದು ಲಕ್ಷ್ಮೀನಾರಾಯಣ ಆಸರಣೆರು ಪಂಡೆರು ಕರಿನ 14 ವರ್ಷಲೆಡ್ದು ಈ ಕೂಟ ಪೊರ್ಲುಡು ನಡಪೆರೆ ಸಹಕಾರ ಕೋರ್ನ ವಾಸುದೇವ ರಂಗ ಭಟ್ರಿಗೆ ಲಕ್ಷ್ಮೀನಾರಾಯಣ ಆಸರಣೆರು ಮರ್ಯಾದೆ ಅರ್ಪಣೆ ಮಲ್ತೆರು ಸುಬ್ರಹ್ಮಣ್ಯ ಭಟ್ಟಲಂಗಾರ್ ಲೆಕ್ಕಪತ್ರ ನಿಯಂತ್ರಣ ಕಾರ್ಯಂತರು ಶಾನಡೆ ಅಜಿತ್ ಕುಮಾರ್ ಹೆಗಡೆ ಅತ್ತೂರು ಅರಸು ಕುಂಜರಾಯ ದೈವಸ್ಥಾನದ ಗುರುಕಾರ್ಯರು ಚರಂಜಿ ಶೆಟ್ಟಿ ಅತ್ತೂರು ಸೂರ್ಯನಾರಾಯಣರಾವ್ ಲಕ್ಷ್ಮಣ್ ಕುಂದರ್ ಬೆನ್ನೆರಾದು ಪಾಲ್ದೆತೊಂಡರು ವಶವರ್ತಿಗಳಾಗಿದ್ದಾರೆ ಅಂತ ನೀವು ಸಮರ್ಥನೆ ಮಾಡಬಹುದು. ನೀವು ನಾಲ್ವರು ಇರುವುದನ್ನು ಕಂಡು ನಿಮ್ಮಲ್ಲಿಗೆ ಸೂಚನೆಯನ್ನು ತೆಗೆದುಕೊಂಡು ದುಷ್ಟರ ಕಡೆಯಿಂದ ಬಂತ ಒಬ್ಬ ವ್ಯಕ್ತಿಯನ್ನು ಏಕಾಏಕಿ ಅಂಗೀಕರಿಸುವುದು ಲೋಕದಲ್ಲಿ ಪರೋಕ್ಷವಾಗಿ ಸುಗ್ರೀವ ಇದು ರಾವಣೋವ ಸ್ವಯಂ ಪ್ರಾಪಂಚಿಕರಿಗೆ ಪುರಾಣ ಜ್ಞಾನವನ್ನು ಅವರ ಮನಸ್ಸಿನ ತನಕ ಮುಟ್ಟಿಸುವಲ್ಲಿ ಇಲ್ಲಿಯ ತಾಳಮದ್ದಲೆಗಳು ಹೊಸ ಪ್ರಸಂಗಗಳು ಯಶಸ್ವಿಯಾಗಿದೆ ಅಂತ ನಾನು ಕಂಡುಕೊಂಡಂತಹ ಸತ್ಯ. ಯಾರು ತಾಳಮದ್ದಲೆಯಲ್ಲಿ ಉದಯೋನ್ಮುಖರಿದ್ದಾರ ಆಸಕ್ತರಿದ್ದಾರ ಅವರನ್ನು ಸಮೇತ ಹುರಿದುಂಬಿಸಿ ಅವರಿಗೂ ಅವಕಾಶ ಮಾಡಿಕೊಟ್ಟಂತಹ ದೇವಸ್ಥಾನ ನಮ್ಮ ಶ್ರೀ ಕಟೀಲು ದೇವಸ್ಥಾನ. ಕಲಾಧರ್ಮವನ್ನು ಯಾರಿಂದಲೂ ನಶಿಸಲಿಕ್ಕೆ ಸಾಧ್ಯ ಇಲ್ಲ, ಯಾಕೆಂದರೆ ಅದು ಜೀವನ ಧರ್ಮ. ಅದು ನಶಿಸಿ ಹೋದರೆ ಮನುಷ್ಯನ ಜನ್ಮವೇ ನಶಿಸಿ ಹೋಯ್ತು ಅಂತ ಲೆಕ್ಕ. ಆದರೆ ಮನುಷ್ಯ ಒಳ್ಳೆಯದಾಗಿ ನಶಿಸದೆ, ನಮ್ಮ ಧರ್ಮ ನಶಿಸದೇ ಇದ್ದಾಗ ಮನುಷ್ಯ ಸತ್ಪ್ರಜೆಯಾಗಿರ್ತಾನೆ. ಅಂತಹ ಸತ್ಪ್ರಜೆಯಾಗುವಂತಹ ಬೋಧನೆ ಕೊಡುವಂತಹ ಈ ಯಕ್ಷಗಾನ ಸೇವೆ ನಿರಂತರವಾಗಿ ನಡೀಲಿ. ಆ ಮುಖೇನ ಧರ್ಮ ಪ್ರಚಾರ ಆಗುವುದರೊಂದಿಗೆ ಇಂತಹ ಒಳ್ಳೆಯ ಕಾರ್ಯಕ್ರಮಗಳು ನಿರಂತರವಾಗಿ ನಡೆಯುವುದರೊಂದಿಗೆ ಈ ನಮ್ಮ ದೇಶ ಕ್ಷೇಮವಾಗಿ ಸುಖ ಶಾಂತಿ ನೆಮ್ಮದಿಯೊಂದಿಗೆ ಇರುವಂತಹ ದೇಶವಾಗಲಿ ಅಂತ ದೇವರಲ್ಲಿ ಪ್ರಾರ್ಥಿಸಿ, ದೇಶ ಪ್ರೇಮ ಭಗವಂತನ ಭಕ್ತಿ ಬೊಕ್ಕ ಮಾನವೀಯತೆ ಏಪ ಒಪ್ಪುಂಡ ಅಪಗ ನಮ್ಮ ಬದುಕು ಸರಿಯಾದ ಸಾಗುಣಂದು ಶ್ರೀ ಮುಕ್ತಾನಂದ ಸ್ವಾಮೀಜಿ ಕರಿಂಜ ಪಂತೆರು ಬೆದ್ರದ ಕಲ್ಲ ಮುಣ್ಕೂರುಡು ಜಿಲ್ಲಾ ಮಟ್ಟದ ನೃತ್ಯ ಭಜನಾ ಪಂಥ ಉದ್ದೀಪನ ಮಲ್ತದು ಆರ ಆಶೀರ್ವಚನ ಕೊರಿಯರು. ಬೆದ್ರದ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗದಳ ಜೈ ಹನುಮಾನ್ ಘಟಕ ಕಲ್ಲ ಮುಡ್ಕೋರದ ನೆಲೆಟ್ಟು ಸುರೂತ ಸರ್ತಿ ಜಿಲ್ಲಾ ಮಟ್ಟದ ಭಜನಾ ಪಂಥ ಐತಾರ ನಡೆತಂಡು ಸಭಾಲೇಸಿಡು ಕರಿಂಜ ಕ್ಷೇತ್ರದ ಶ್ರೀ ಮುಕ್ತಾನಂದ ಸ್ವಾಮೀಜಿ ಬೊಕ್ಕ ಬಿನ್ನೆರೆನು ಅಶ್ವಿತಾ ಮೀನ್ ಎದ್ಕೊಂಡೆರು. ಸ್ವಾಮೀಜಿಯರು ಭಜನಾ ಪಂಥನು ಉದಿಪನ ಮಲ್ತೆರು. ಶ್ರೀ ಮುಕ್ತಾನಂದ ಸ್ವಾಮೀಜಿ ಆಶೀರ್ವಚನ ಕುರಿತು ಏಪ ನಮಡ ದೇಶ ಪ್ರೇಮ ಮೂಡುಂಡ ಭಗವಂತನ ಭಕ್ತಿ ಏಪ ಬರ್ಪುಂಡ ನರಮಾಣ್ಯನ ಬಗೆಟ್ ಮಾನವೀಯತೆ ಏಪ ಒಪ್ಪುಂಡ ಅಪಗ ನಮ್ಮ ಬದುಕು ಸರಿಯಾದ ಸಾಗುಂಡು ಮಾನವ ಜನ್ಮ ದೊಡ್ಡದು ಅದನ್ನು ಹಾಳು ಮಾಡದಿರಿ ಹುಚ್ಚಪ್ಪಗಳಿರ ಅಂದು ದಾಸಿರು ಪಂತೆರೆಂದು ಸ್ವಾಮೀಜಿ ಪಂಡೆರು. ನಾಶ ಒಂದು ಬಂದಾಗ ಓಂಕಾರ ಜೈಂಕರಿ ಸೌಂಡ್ಗೆ ಅಂಚಾದೆ ಅಹಂಕಾರದಾಂತಿನಂಚುತ್ತಿನ ಓಂಕಾರಡು ಭಜನೆದ ಜೇಂಕಾರನಕ್ಕೇನ್ಪೈನಂಚುತ್ತಿನ ಒಂಜಿ ಸಂಸ್ಥೆ ಅಂದಿತ್ತನ ಅವು ನಮ್ಮ ಸಂಸ್ಥೆ ಓಂಕಾರ ಫ್ರೆಂಡ್ಸ್ ಎನ್ಪನಿಯರೆ ಯಾನೆ ಬಾರಿ ಸಂತೋಷ ಪಡೆಪೆ ಯಾನೆ ಹೆಮ್ಮೆ ಪಡೆಪೆ ಯಾನೆ. ವಿವಿಧತೆಯಲ್ಲಿ ಅನೇಕತೆಯಲ್ಲಿ ಏಕತೆಯನ್ನು ಜಗತ್ತಿಗೆ ತೋರಿಸಿದಂತಹ ಏಕೈಕ ದೇಶ ಅಂದಿತ್ತಂಡ ಅವು ನಮ್ಮ ದೇಶ ಭಾರತ ದೇಶ ಅಂದಪನಿ ಎರಡಂಕೆ ಭಾರಿ ಹೆಮ್ಮೆ ಅಂಪಣು. ಶ್ರೀ ಕ್ಷೇತ್ರ ದೈಲಬೊಟ್ಟದ ಆಡಳಿತ ಮುಕ್ತೇಸರರು ಜಯಪ್ರಕಾಶ್ ಪಡಿವಾಲ್ ಕಲ್ಲಮುಣ್ಕೂರು ಗ್ರಾಮ ಪಂಚಾಯತ್ ಗುರುಕಾರ್ದಿ ಪ್ರೇಮ ಶೆಟ್ಟಿ ನಿಡ್ಡೋಡಿ ಶ್ರೀ ಕ್ಷೇತ್ರ ದೈಲಬೊಟ್ಟದ ಪ್ರಧಾನ ಪೂಜೆ ಮಲ್ಪನ ವೆಂಕಟರಾಜ ಭಟ್ ಇಂಚ ಬಿನ್ನೆರು ಪಾತಿರ್ತು ಎಡ್ಡೆಪ್ಪು ಬೈಕೆರು. ಬೆದ್ರದ ಭಜನಾ ಪರಿಷತ್ ಗುರುಕಾರ್ಯರು ಶಿವರಾಮ ಅಮೀನ್, ಬೆದ್ರ ವಿಶ್ವ ಹಿಂದೂ ಪರಿಷತ್ ಪ್ರಖಂಡ ಕಾರ್ಯಂತರು ಸುಚೇತನ್ ಜೈನ್, ಓಂಕಾರ್ ಸ್ಪೋರ್ಟ್ಸ್ ಕ್ಲಬ್ ಕಲ್ಲಮುಣ್ಕೂರದ ಗುರುಕಾರ್ಯರು ಸುಕುಮಾರಂಚನ್, ತೀರ್ಪುಗಾರರಾಯಿನ ರಮೇಶ್ ಕಲ್ಮಾಡಿ, ನರೇಶ್ ಸಸಿಬಿತ್, ಶೋಭಾ ಐತಾಳ್, ಬೊಕ್ಕ ವೆಂಕಟೇಶ್ ರಾವ್, ಭಜನಾ ಪಂಥದ ವೇದಿಕೆ ಮಲ್ತನ ರಾಘವೇಂದ್ರ ಅಂಚನ್, ಶ್ರೀ ಮಹಾಲಿಂಗೇಶ್ವರ ಭಜನಾ ಮಂಡಳಿ ದೈಲಬೊಟ್ಟದ ಗುರುಕಾರ್ಯರು ಸುಶಾಂತ್ ಕುಲಾಲ್, ವಿಶ್ವ ಹಿಂದೂ ಪರಿಷತ್ ಬಜರಂಗದಳ ಜೈ ಹನುಮಾನ್ ಘಟಕದ ಗುರುಕಾರ್ಯರು ದಯಾನಂದ ದೇವಾಡಿಕ, ಓಂಕಾರ್ ಸ್ಪೋರ್ಟ್ಸ್ ಕ್ಲಬ್ದ ಒತ್ತು ಗುರುಕಾರ್ಯರು ಮನೋಜ್ ಸಾಲಿನ್ ಪಾಲ್ದೆತೊಂಡೆರು. ಬೆದ್ರದ ಕರಿಂಜೆ ಗ್ರಾಮದ ಬಿರಾವು ಕೈತಲ್ದ ಅರಂತ ಬಿತ್ಲು ಪರಿಶಿಷ್ಟ ಜಾತಿ ಸಂಸಾರ ಒಂಜಿ ಭಾರಿ ಕಷ್ಟುಡು ಬದುಕು ಸಾಗವೊಂದುಂಡು ಎಡ್ಡೆ ಮನಸ್ಸದ ದಾನಿಲು ಸಾಯುಗು ದುಂಬು ಬರಡುಂದು ಬೆದ್ರದ ಆಂಬ್ಯುಲೆನ್ಸ್ ಡ್ರೈವರ್ ಅನಿಲ್ ಮೆಂಡೋನ್ಸ ಕೆಡೆಂದೆರು. ಇತ್ತೆನ ಬೊಕ್ಕನ ಬೂರ್ಯರ ಆಯ್ನಂಚ ತೋಚುನ ಮಣ್ಣದ ಗೋಡೆದ ಇಲ್ಲು ಉಸರಿಜ್ಜಂದೆ ಇಲ್ಲಡೆ ಪೋಡಿದು ಕೊಲ್ಲುದುನ ಸಂಸಾರದಕ್ಲು ನನ್ನ ಮಿತ್ತು ಬದುಕು ದಾನಿಂದು ಮಿತ್ತು ತೂಪುನಂಜವನೆ ಒಂದು ಬೆದ್ರದ ಕರಿಂಜೆ ಗ್ರಾಮದ ಬಿರಾವು ಕೈತಲ್ದ ಅರಂತ ಬಿತ್ಲು ಪರಿಶಿಷ್ಟ ಜಾತಿ ಕುಟುಂಬದ ಇಲ್ಲು ಒಂಜೆತ್ತ ಸ್ಥಿತಿಗತಿಯಾದುಂಡು.
ದಿನಮಜೂರಿ ಕೆಲಸಕ್ಕೂ ಪೋಪುನ ಜವನೆ ಹರೀಶ್ ಪನ್ಪುನಾರ್ ಸಂಸಾರಗೂ ಆಧಾರ ಆದಿತ್ತದು ಅರೆನಾಪ್ಪೆ ಸುಂದರಿ ಅಜ್ಜಿನಾಗ ಸಮ್ಮಲೆ ಕೊರಗ ಮಕ್ಳಿಗೆ ಮಾತಾವು ಸಾರಿಜ್ಜಿ ಹರೀಶ್ ಒಂಜಿ ದಿನ ಬೇಲೆಗ ಪೋಯ್ಜಿಂಡ ಮಾತಿರ್ಲ ಉಪವಾಸ ಬೂರ್ನ ಸ್ಥಿತಿಗತಿ ಮಣ್ಣಿದ ಗೋಡೆ ಜೋರಾದು ಗಾಳಿ ಬರ್ಸ ಬತ್ತಂಡ ಇಲ್ಲಲ್ತ ಮಾಡಿ ರಟ್ಟದು ಪೋಪುನಾಡಿ ಮುಟ್ಟ ಇತ್ತದು ಇಲ್ಲಿಗೆ ತಾಗದು ಪಿದೈ ದೈವದ ಕೋಣೆ ಇತ್ತದು ಅವಲ ರಿಪೇರಿ ಆತಜೆ ಬೆದ್ರ ರೋಟರಿ ಕ್ಲಬ್ ದಕ್ಲು ಕಕ್ಕುಸು ಕಟ್ಟಾದು ಕೊರದಿತ್ತದು ಸರಕಾರದ್ದು ಒವ್ವೇ ಸವಳತ್ತು ತಿಗದಜೆ ಕರಿನ ನರ್ಪ ವರ್ಷಲೆಡ್ದು ಈ ಕುಟುಂಬದ ಕಷ್ಟ ಪಂಡದು ಮುಗಿಯಂದು ನಾನು ಒರಿಯರ್ದೆ ಸಾಂಕುನಾಕ್ಲಿ ನನ್ನ ಅಮ್ಮ ಅಜ್ಜಿ ಮಾಮ ಉಳ್ಳೇದು ಅಂಚ ಏನ ಒರಿಯರ್ದೆ ಅವಡು ಅಕ್ಲೆ ಅಜ್ಜಿಗೆ ಹುಷಾರಿಜ್ಜಿ ಬೊಕ್ಕ ಮಾಮಗ್ಲು ಹುಷಾರಿಜ್ಜಿ ಬೊಕ್ಕ ಅಮ್ಮಗ್ಲು ಹುಷಾರಿಜ್ಜಿ ಅಕ್ಲೇನು ಒರಿಯಾನು ಸಾಂಕುನು ಅಂಚ ಪರಿಸ್ಥಿತಿ ಒಂಚೂರು ಪೂರ ಹಾಲುಂಡು ಪೂರ ಸಭೆಗೆ ಪೂರ ಬಂದಿತ್ತುಂಡು ಅಕುಲು ಮಲ್ಪುಗ ಇನ್ನು ಮಲ್ಪುಗ ಎಲ್ಲ ಮಲ್ಪುಗ ಪೂರ ಬಂದಿತ್ತೇರು ಅಂಚ ಅಕುಲು ಆತೆ ಪನ್ನೆ ತಂದ್ರೆ ಅವಳು ಒಂದು ಬತ್ತಿಜೇರು ಮುಟ್ಟ ಬತ್ತಿಜೇರು ಮಲ್ಪಾರ ಯೋಜನೆಯಲ್ಲಿ ಇಜ್ಜಿ ಆಗಿ ತಿಕ್ಕೊಂದು ಇಜ್ಜಿ ಉಂಡು ಇಲ್ಲದ ಪರಿಸ್ಥಿತಿ ಎಲ್ಲ ಹಾಲುಂಡು ಇಲ್ಲೆಲ್ಲ ಸರಿ ಇಜ್ಜಿ ಗಟ್ಟಿಜ್ಜಿ ಮಣ್ಣದ ಗೋಡೆ ಇಲ್ಲೆಲ್ಲ ಬೋರೆ ಆಯ್ತು ಇನಿ ಬೋರ್ನ ಎಲ್ಲ ಬೋರ್ನುಂಡು ಇಲ್ಲೆಲ್ಲ ಬಂಗೋಡು ಅಂಕುಲು ಬೆದರದ ಆಂಬ್ಯುಲೆನ್ಸ್ ಡ್ರೈವರ್ ಅನಿಲ್ ಮೆಂಡೋನ್ಸಾ ದಾನಿಲಿನ ಸಾಯುಡು ಇಲ್ಲ ಕಟ್ಟದ ಕೊರಿಯರೆ ದುಂಬು ಬೈದೆರು ಇಲ್ಲಡೆ ಬೋಡಾಯಿನ ದಿನ ನಿಚ್ಚದ ಸೊತ್ತುಲಿನ ಒದಗ ಒಂದುಲ್ಲೆರು ಮಕ್ಳಿನ ಜಾಕೆ ಕಾರ್ತಿಕ್ ಪನ್ಪುನಾರಿನ ಆದಿತ್ತದು ಅನಿಲ್ ಮೆಂಡೋನ್ಸಾ ಹರೀಶ್ರೇನ ಕಷ್ಟದ ಬಗೆಟ್ಟು ಕಾರ್ತಿಕ್ನ ಗುಮನ ವೈತದಿರು ಅಂಜಾದು ಕಾರ್ತಿಕ್ ಒರ್ಮ ಸೆನ್ಸ್ ಜಾಗೆನ ಅಕ್ಲೆಗ ಬುಡ್ದು ಬುಡಿಯರೆ ಮನಸ್ಸು ಮಲ್ತದಿರು ಹರೀಶ್ನ ಇಲ್ಲದ ಕಷ್ಟದ ಬಗೆಟ್ಟು ಅನಿಲ್ ಮೆಂಡೋನ್ಸಾ ದಾನೆ ಅಭಿಪ್ರಾಯ ಕೊರ್ಪೆರಿಕೆಂಡ್ಲೆ ಜಾಗದ ಓನರ್ ಅಂದಕ್ಕೆ ನಾಗ ಮುಕ್ಲು ಪಂಡೇರಿ ಜಾಗ ಏರ್ನಲ ಪುದಾರುಡು ಅವು ಎಂಕ ಕೂಡ ಪೋಡಿಗೆ ಅಂಡಿತ ಇಲ್ಲ ಕಟ್ಟೋಡು ಅಂದ ಮುಕ್ಲನ ಪುದಾರುಡು ಜಾಗ ಅವಡು ಬೊಕ ಅವೇನು ಪೂರ ಡೀಟೇಲ್ಸ್ ದೆತ್ತದು ಈ ಜಾಗದ ಓನರ್ ಏರಂದು ಯಾನ್ ನಾಡಿಯ ತೂನಂದ ಪನ್ನಾಗ ಆರು ಒಂಜಿ ನಂಬರ್ ಕೊರಿಯರು ಕಾರ್ತಿಕ್ ಅಂದ ಒಂಜಿ ಪುದಾರು ಯಾನ್ ಕಾರ್ತಿಕ್ ಅಂದ ಎರಡು ಮಲ್ಪುನಾಗ ಎನ್ನ ಮೊಬೈಲ್ ಕೂಡ ಅವರ ಕಾರ್ತಿಕ್ ಆಕ್ಸಿಡೆಂಟ್ ಅಂದು ಬತ್ತುಂಡು ಅಪ್ಪಗ ಯಾನ್ ತೂನಾಗ ಎನ್ನ ದೋಸ್ತಿ ಮನದಿನ ఆయన దోస్తిన ఆఫీసుకు పోయి ఇంచ ఉండు పరిస్థితి అందుకేనాಗ ಆರು ಬಂಡೇರು ಅಂದು ಆ ಇಡೀ ಜಾಗನ ಎನ್ನ ಪುದಾಡಿ ಅಂದೆತ್ತೊಂದೆ ಬಂಡೇರು ಅಂಚಂದಾಂಡೆ ನಾನು ಇಲ್ಲೇ ಇಂಚ ಕಟ್ಟುನು ಮೇರೆಗೊಂಜಿ ಇಲ್ಲೇ ಇಂಚ ಕೊರ್ಪುನ ಅನ್ಪನ್ನಾಗ ಕೂಡ ರಿಕ್ವೆಸ್ಟ್ ಮಲ್ತೆ ಎರಡ ಒಂಜಿ ಎಡ್ಡೆ ಮನಸ್ಸಿಗೆ ಯಾನು ಜೈದೆ ಕಾರ್ತಿಕೆರೆ ಈರ್ಲ ಒಂಜಿ ಎಡ್ಡೆ ಮನಸ್ಸು ಮಲ್ಪುಲೆ ಆ ಒಂಜಿ ಮೂಜಿ 4 ಜೀವ ಉಂಡು ಅವಳು ಒಂಜಿ ಇಲ್ಲ ಆಪುನ ಒಂಜಿ ಎಲ್ಲ ಜಾಸ್ತಿ ಬಡ್ಚಿ 10 ಸೆನ್ಸಿಲ ಬಡ್ಚಿ ಒಂಜಿ ಎಲ್ಲೇ ಇಲ್ಲ ಕಟ್ಟುನ ಆತು ಒಂಜಿ ಜಾಗ ಕೊರ್ಪಾರ ಅಂದಕ್ಕೆ ಏನಾಗ ಲಾಸ್ಟ್ಗೆ ಒಂಜಿ ದೇವರೇ ಯಾರಿಗೆ ಒಂಜಿ ದಾದ ಮನಸ್ಸುಡು ಕೊರಿಯಾರ ಗೊತ್ತಿಜ್ಜಿ ಅನಿಲೇರ ಈರ್ ಬತ್ತಾರತ್ತ ಆ 9 ಸೆನ್ಸನ್ನ ಅಕ್ಲ ಪುದಾರಡಿ ಅನ್ ಬರೆದು ಕೊರ್ಪೆ ಅಂತ ಪನ್ನಾಗ ಎಂಕ್ ಮಸ್ತ್ ಧೈರ್ಯ ಬತ್ತುಂಡು ಕೂಡ ಮನದೇನೆ ಅನಗ ಒಂಜಿ ಏರ ದಾನಿಲು ಎಂಕ್ ಪಂಡೇರು ಈರ್ ಜೈದಿನ ಬೇಲೆಗೆ ಎಂಕ್ಲು ಸಪೋರ್ಟ್ ಇಲ್ಲ ಏನ ಬೋರ್ಡು ಆತೇನ ಎಂಕ್ಲು ಕೊರ್ಪ ಅಂದ ಒಂಜಿ ಆಶ್ವಾಸನೆ ಎಲ್ಲ ಎಂಕ್ಲೆ ಕೊಡ್ತೇರು ಎಂಕ್ಲು ಈತೆ ಹರೀಶರಿಗೆ ಈತೆ ಪನ್ಪುನು ಈರ್ನ ಒಟ್ಟು ಎಂಕ್ಲು ಉಲ್ಲ ಯಾನು ಒರಿ ಹತ್ತಂದೆ ಎನ್ನ ಜೋಸ್ತಿಲು ಮಾತಿರಲ್ಲ ಈ ಇಲ್ಲಾಗೊಂಜಿ ಎಡ್ಡೆ ಆವಡಂದು ಎಂಕ್ಲು ಎನ್ನುವುದಿಲ್ಲ ಸರ್ ಈ ಸಂಸಾರದ ಕಷ್ಟ ತೂದು ಸಮಾನ ಮನಸ್ಸದ ಕೆಲವರು ಸಾಯ ಒದಗಾಯರೆ ದುಂಬು ಬೈದೆರು ಎಡ್ಡೆ ಮನಸ್ಸದಕ್ಲು ಸಾಯ ಆವಡೊಂದು ಅಕ್ಲು ಭಿನ್ನಾಯ್ತೊಂದಿರು ಏರಾಂಡರ ದಾನಿಲು ಇತ್ತಂಡ ಹರೀಶ್ರನ ಗೂಗಲ್ ಪೇ ನಂಬರ್ ಅತ್ತಂಡ ಹರೀಶ್ ಸನ್ ಆಫ್ ಸಂಜೀವ ಬ್ಯಾಂಕ್ ಅಕೌಂಟ್ ನಂಬರ್ 5010 ಆಜಿ 7 2 ಆಜಿ ಎಡಮ ಮೂಜಿ ಒಂಜಿ IFSC ಕೋಡ್ HDFC 0002 ಆದುಂಡು ಫೋನ್ ನಂಬರ್ 9535944024 ಫೋನ್ ಮನ್ಪೊಲಿ ರಾಜ್ಯದ ದುಂಬದ ಮುಖ್ಯಮಂತ್ರಿ ಜಗದೀಶ್ ಶೆಟ್ಟರ್ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಗೂ ಬತ್ತದಿತ್ತಿದ್ದು ದೇವೀರ್ನ ಎಂಬೊನ್ನಟ್ಟೊಡ್ಡೆರು ಅರೆಗೆ ಆಸರಣ್ಣೇರು ಕ್ಷೇತ್ರದ ಲೆಕ್ಕಡು ಮರ್ಯಾದೆ ಮಲ್ತೆರು ರಾಜ್ಯದ ದುಂಬದ ಮುಖ್ಯಮಂತ್ರಿ ಜಗದೀಶ್ ಶೆಟ್ಟರ್ ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಗೂ ಬತ್ತದೆ ಶ್ರೀದೇವಿನ ಎಂಬೊನ್ನಟ್ಟೊಂಡೆರು ಕ್ಷೇತ್ರದ ಲೆಕ್ಕಡು ಶೇಷ ವಸ್ತ್ರದ ಒಟ್ಟುಗೂ ಪ್ರಸಾದ ಕೊರೆದು ಮರ್ಯಾದೆ ಮಲ್ತೆರು ಕ್ಷೇತ್ರದ ಕಾರ್ಣಿಕ ಮೈಮೇದ ಬಗೆಟ್ಟು ಜಗದೀಶ್ ಶೆಟ್ಟರ್ ಪುಗಾರಿಯರು ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಶ್ರೀ ವೆಂಕಟರಮಣ ಆಸರಣ ಲಕ್ಷ್ಮೀನಾರಾಯಣ ಆಸರಣ ಹರಿನಾರಾಯಣ ದಾಸ ಆಸರಣ ಈ ಪೊರ್ತುರಿತ್ತೆರು
ಎಡಗ ಇನ್ನಿತ ತುಳ ಸುದ್ದಿಲ ಮುಗಿನ ನಲ್ಲಾತ ಸುದ್ದಿಗಾತತು ಒಂದು ಪ್ಲೇ ನಮ್ಮ ಕುಡ್ಲ 20.7